ನಿಸರ್ಗಧಾಮದ ಗುತ್ತದ ಇಲ್ಲಡು ಐತಾರ ಆಟಿದ ಕೂಟ ನಡೆತಂಡ ಬೇತೆ ಬೇತೆ ಸಂಘ ಸಂಸ್ಥೆನ ಒಟ್ಟು ಸೇರಿಗೆಡೆ ನಡೆತಿನ ಕೂಟನು ಡಾಕ್ಟರ್ ಚಿನ್ನಪ್ಪ ಗೌಡ್ರು ಉದೀಪನ ಮಲ್ತೆರ. ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆ ಕುಡ್ಲ ತಾಲೂಕು ಮಹಿಳಾ ಮಂಡಳ ಒಕ್ಕೂಟ ಕಲ್ಕುರ ಪ್ರತಿಷ್ಠಾನ ವಿಜಯ ಬ್ಯಾಂಕ್ದ ಒಟ್ಟು ಸೇರಿಗೆಡು ಐತಾರ ಪಿಲಿಕುಲ ನಿಸರ್ಗಧಾಮದ ಗುತ್ತುದ ಇಲ್ಲಡ ಆಟಿದ ಕೂಟ ನಡೆತಂಡ. ಜನಪದ ವಿದ್ವಾಂಸರು ಡಾಕ್ಟರ್ ಚಿನ್ನಪ್ಪ ಗೌಡ್ರು ಕಾರ್ಯಕ್ರಮ ಉದೀಪನ ಮಲ್ತದ ಆಟಿ ಆಚರಣೆ ಬಗೆಟ್ ತೆರಿಪಾಯರ. ಬೆದ್ರದ ಶಾಸಕರು ಉಮಾನಾಥ್ ಕೋಟ್ಯಾನ್, ಪಡ್ಡೈ ವಲಯದ ಪೊಲೀಸ್ ಐಜಿ ಅರುಣ್ ಚಕ್ರವರ್ತಿ, ಮೇಯರ್ ಭಾಸ್ಕರ್ ಕೆ, ನಗರ ಡಿಸಿಪಿ ಹನುಮಂತರಾಯ, ವಿಜಯ ಬ್ಯಾಂಕ್ದ ಡಿಜಿಎಂ ಶ್ರೀಧರ್, ಪಿಲಿಕುಲ ನಿಸರ್ಗಧಾಮದ ಕಾರ್ಯನಿರ್ವಾಹಕ ನಿರ್ದೇಶಕರು ಪ್ರಸನ್ನ, ವಿಜ್ಞಾನ ಕೇಂದ್ರದ ಡಾಕ್ಟರ್ ಕೆ.ವಿ. ರಾವ್ ಪಾಲ್ದೆತೊಂಡಿರ. ತಾಲೂಕು ಮಹಿಳಾ ಮಂಡಳ ಒಕ್ಕೂಟದಕ್ಲಿನ ಒಟ್ಟು ಸೇರಿಗೆಡ ಆಟಿ ಸೇರ್ನಂಚ ಮರಿಯಲದ ತೆನಸು ಅಟಿಲಾರ ಗಣೆ ಸರ್ವೇರ್ನಲ ಗುಮನ ವೈತಂಡ. ಬೆಲಕಾಯಿ ಪರಂದಿಜಿಂದ ಗುಜ್ಜೆನ ದೆತ್ತದು ಗುಜ್ಜದ ಕಚ್ಪಲ್ದದು ಬಟ್ಟಳ ನಿಲಿಕೆ ಪಾಡ್ದು ಕೊರ್ದು ಜೋಕ್ಲೆಗ್ ಕೊರ್ತಿನ ದಿನ ಒಂದುವೆ ಗಂಜಿ ಒಂದುವೆ ನೊಪ್ಪೊಂದು ಐತ ಒಟ್ಟಿಗೆ ಕಜಿಪು ಅಪಗ ದಾಲ ತಿಕ್ಕುಜಿ ಮರಿಯಲೋಡು ಅರೆಗುಲಡನ್ನ ಮೀನು ಅವು ಒಂದು ತಿಕ್ಕೊಂದಿತ್ತಂದ್ರೆ ಅರೆಗುಲ ಈ ಆಟಿ ತಿಂಗಳು ತಿಕ್ಕುಜಿ ತಿಕ್ಕಂದಿನಕ್ಕೆ ಹತ್ರ ತಾರದ ಮುದೆಲ್ಡಿತ್ತಿನ ಮಡನೀರು ತೇತಿನ ರೆಚ್ಚೋದ ಕಂಡೆ ಹೆಜಿಂದಾಂಡ ಕೇನದ ಕಂಡೆ ಹೆಜಿಂದಾಂಡ ಐತ ಒಟ್ಟಿಗೆ ತಿಮರೆದ ಚಟಿನ ತೇವುದ ಇರೆ ಐತ ಪೆಲ್ತಾರಿಲ್ಲ ತೇವುದ ಇರೆಲ್ಲ ಪಡ್ದೊಂಜಿ ಕೊದ್ದೇಲು ಹೆಜಿಂದಾಂಡ ತ್ವಜಂಕ್ ಸೊಪ್ಪುಲ ಪೆಲ್ತಾರಲ್ಲ ಸುಕ್ಕ ಐನು ಮಾತ ಮಲ್ತದು ಒಂಜಿ ತಿನಿಯರೆ ತೆನಸು ಕಾಸ್ಕೊರ್ದು ಕನೆಯರ ಇಜ್ಜಿ ರಡ್ನೆ ಐಟ ಆಯುರ್ವೇದದ ಸತ್ವಲು ಉಲ್ಲಾಂದು ಮನಪನಂಚಿನಕ್ಕೆ ಒಂಜಿ ತಿಂಗೊಳ್ಡಾಂಡಲ ಏನೊಂಜಿ ತಿನೋಡು ತ್ವಜಂಕ್ ತೇವು ಬಂಗದ ಪುರ್ತುಡು ಜನಕುಲು ತಿನ್ನೊಂದಿತ್ತಿನ ಅಂಜಿ ತಿನಸು ಬೊಕ ಇಲ್ಲಾಡು ಮಲ್ತೊಂದಿತ್ತಿನ ಅಂಚಿನ ತಿನಸು ಪೂರ ನಮ್ಮ ತೂತಿಜ ಆಂಡ ಇಂಚಿನ ಕಾರ್ಯಕ್ರಮದ ಮುಖಾಂತರ ಎಂಚಿನ ಮಾತ ಹಿರಿಯಕುಲು ತಿಂಡ್ರ ಪುರ ಬಂಗದ ಪುರ್ತುಡು ಮಲ್ತೊಂದಿತ್ತೇರೆ ಎಂಕಲ್ನ ಈ ಒಂಜಿ ಜೀವನ ವಾ ರೀತಿ ನಡತೊಂದಿತ್ತೇನೆ ಪನ್ಪಿನ ಈ ಒಂಜಿ ಕಾರ್ಯಕ್ರಮದ ಮುಖಾಂತರ ತಿರಿದು ಬರ್ತೇನೆ.